ಸಂತು ದೂರ ಬಿದ್ದಾಡ್ನೆ ಯಾಣ ಗುಬ್ಬೆರ ಬಯ್ಯಗ ಒಂಜಿ ಗುಬ್ಬಿ ಜನ ಸರಿ ಆಗುಜಿ ಸಾರ ಒಂಜಿ ಕುರ್ಕ ಹೌದು ಅವಂದ ಅವೆಡ್ಡೆ ಆರೋಗ್ಯಕ್ಕೆ ಲೆಡ್ಡೆ ಅವತ್ತು ಯಾಣಕ್ಕೆ ಉಂತಾನೆ ಐವತ್ತುಂಡ ದಾದ ಉಂತಾನೇನು ಎಲ್ಲೇ ಪೀತನ ಬರ್ತ್ಡೇ ಅಂದ ఆయన బర్త్డే అయితే నమ్మది అయితే అలా కొరచ ಒಂಜಿ ಸರ್ಪ್ರೈಸ್ ಆಂಡ ಕೊಂಡದಾನೆ ಸರ್ಪ್ರೈಸ್ ಆಯ್ ಪುಟ್ಟನೇ ಮಲ್ಲ ಒಂಜಿ ದೂರ ಅಂತ ನಾನು ಆಯ್ಕೆ ಸರ್ಪ್ರೈಸ್ ಐತೆ ಅವು ವಿಷಯ ಅಂದು ಆ ದಿನ ರಡ್ಡ್ ಘಟನೆ ಮಾಡಿಯ ಹ್ಞೂ ಅಂತ ಒಂಜಿ ಆಯ್ ಪುಟ್ಟನೆ ಕೂಡ ಒಂಜಿ ಎಂಕ್ಲನ ಪೆತ್ತ ಗೋಲ್ಗೂರ್ನ ಮಲ್ಲ ದೂರ ಅಂತ ಅಮ್ಮನ ಬಜಿ ದೆತ್ತು ಅಡ್ನೆ ಆಯ್ತಾ ಮೂಜಿಗಷ್ಟೇ ಆಂಡ್ಲ ಎಡ್ಡೆ ಜಾಣತ್ತ ಜನವಾಪ ತೂಕ ರೈತನ ಪ್ಲಾನ್ ಅನ್ಪಕ ಸರ್ಪ್ರೈಸ್ ಮಂಡ ಇನಿ 10 ಗಂಟೆಗೆ ಓದಿಜ್ಜ ಆಯನ್ ಲಕ್ಕದು ಒಂಜಿ ಕೇಕ್ ಮಾತ ಕೊಡ್ತು ಅಂಚ ಆವು అంటే ಆಯ ಕೋಡೆ ಪಣೊಂದಿತ್ತೆ ಓಲ ಪೋಯರ ಉಂಡು ನನ್ನೊಂದಿತ್ತೆ ಒಂಜ ಇಪ್ಪೆ ಬುಕ್ಕಾಯ ಪಣೊಂದಿತ್ತೆ ಶಾಲೆಗೆ ಅಂತ ಪೋನಕ ಅಕ್ಲನ ಇಲ್ಲದೈತೆ ನಾ ಕುಲೆತ್ತ ಉಪ್ಪದ್ರುಂಡು ಉಂಡು ಪಣೊಂದಿತ್ತೆ ಅಂಡ ರಾತ್ರಿ ಜೆಪ್ಪುನಾಕ ಅಂತ ಸೌಂಡ್ ವರ್ಪುಂಡಿಗೆ ದೈತದವಂತ ಅಂಚ ಕೋಡ 10 ಗಂಟೆಗೆ ರಾತ್ರಿ ಅಂತ ಅಂಚಿ ಈ ವಾ ಕಾಲಡುಲ್ಲ ಮಾರೆ ಒಂದು 21ನೇ ಶತಮಾನ ಇಂದೆಟ್ಲ ಈ ಕುಲೆಕ್ಕ ಅಂತ ಈ ಪೋಡಿ ಪತ್ತ ಅಂಚಿನ ದಾಲೆಜ್ಜಿ ಪದಾಂಡ ಓಯ್ ಸೆಲೆಬ್ರೇಟ್ ಮನ್ಪುಗ ಪೋಪುನ್ನ ಎಂಕ ಚೂರು ಬೇಲೆ ಉಂಡು ಇಲ್ಲಲ್ಲ ಯಾನ ಮಂತ ಮಂತ್ ಬುಕ್ ವರ್ಪೆ ಈ ದುಂಬು ಬೋಳ ಪೀತನ ಇಲ್ಲ ಫುಲ್ ಸೆಟ್ ಅಂತ ಓಕೆನಾ ಡನ್ ಡನ್ ಕೇಕ್ ನಮ್ದು ಸುತ್ತಿ ನಿಂದು ಪೀತು ಪೀತು നീരല്ല സൈത്ത് പോയിനു പൂവെടുത്തത് 5 പോയെടുക്കുന്ന ജനത്തെയാണ് పుచ్చాతిప్పు పుచ్చనే ఆతిప్పు పీతు ఎంత లేదులేనా ಪೀತು ಈ ಮೀಯೊಂದುಲ್ಲಣ್ಣ ಯಾಣಿ ಏತು ನಾಡಿ ಹೋತುಂಡ ಪೀತು ಪೀತು ಬಲ್ಲಂಬ್ಯಾ
I'm here. Behind you, look. Behind you. I'm behind you. I'm right behind you. Don't be scared. I just want to play a game with you. Hey, don't you run away. Please stay. Stay with me. If you don't come play with me, then we will kill you.